ಹಾಯ್ ಫ್ರೆಂಡ್ಸ್, ಏನಿಗೆ ತೊಟ್ಲ ಪಾಡಿರ ಬಾಯರುಂಡು ಅಲ್ಪ ಇದು ಅಡುಗೆ ಚಿಲ್ಲಿ ಸೀಮದಡ್ಡೆ ಸೀರಾ ಲತ್ತಂಡು ಉಪ್ಪು ಕರಿ ಉಪ್ಪು ಅಕ್ಕನ ಬಾಲ್ಯದ ತೊಟ್ಟಿಲು ಪಾಡ್ಯಾರೆ. ಅಕ್ಕ ಪಂಡ ಕಸಿನ್ ಸಿಸ್ಟರ್ ಅಲ್ಪ ಒಂದು ಶೂಟ್ ಮಾಡ್ತಾನೆ. ಮಸ್ತ್ ಜನ ಇಚ್ಚಾನು ಕೊರೋನಾ ಅಂಚಾಗ ನಮ್ಮನೆ ಇರ್ತಾನೆ. ಜೋಕುಲು ಅನಸ್ ಮಾಡ್ತಾನಲ್ಲೇರು ಮತ್ತೆ ಯಾನು ಅನಸ್ ಮಾಡ್ತಾನಲ್ಲೇ ತೊಟ್ಟಿಲಾಡ್ನಲ್ಪಾರ್ದು ಪಿರ ಬರೋಂದಿಲ್ಲ ಮಣ್ಣಾಗ ಅಂತ ಬಸ್ಸಾಗಿ ಸಿಂಪಲ್ ಅದು ಪೇದ ಪೊಡಿ ಟೆಂಚ ಪೇಡ ಮಾಡ್ಕೊಂಡು ತೋಜಾನಿಲ್ಲ. ಅರ್ಧ ಕಪ್ಪು ಸಕ್ಕರೆ, ಅರ್ಧ ಕಪ್ಪು ನೀರು ಪಾಡೋದು. ಮತ್ತೆ ಐನು ಒಂದೆಲ್ಲ ಪಾಕ ಬರ್ಕೊಂಡು ಕೊದಿಪವರು. ಅರ್ಧ ಕಪ್ಪು ಸಕ್ಕರೆಲ್ಲ ಅರ್ಧ ಕಪ್ಪು ನೀರಲ್ಲ. ಗ್ಯಾಸ್ ಅಂತ ಸ್ಲೋದಿಲ್ಲ, ಒಂಚೂರು ಫಾಸ್ಟ್ ಇದು ಅಂತ ಸೈಡ್ ಕಪ್ ಹಾಕ್ತೀನಿ. ಒಂದೆಲ್ಲ ಪಾಕ ಬರೋದು. ಇತ್ತೆ ಪೇರ್ದ ಪೊಡಿ ಒಂಜಿ ಕಪ್ಪು ಸಕ್ಕರೆ ಪಾಕ ಪಾಡ್ದು ಮಿಕ್ಸ್ ಮಾಡ್ಬೋದು. ಗ್ಯಾಸಿನ ಲೋ ಫ್ಲೇಮ್ ಮುಡ್ದಿಲ್ಲ, ಫಾಸ್ಟ್ ಇದು ಚೂರು ಕಪ್ಪಾಂಡು ಲೋ ಫ್ಲೇಮ್ ಉಡು ಮಂದಿನಾಡು ಈಸಿ ಆದ ಹಾಕೊಂಡು ಒಂಜಿ ಪೇಡ ಸೋಸಲಾದು ಒಂದು ಚಮಚ ತುಪ್ಪ ನಮ್ಗೆ ಕಮ್ಮಿನಾಗಲ ಪಕ್ಕ ಟೇಸ್ಟಿಗಲ. ಮತ್ತೆ ಒಂದು ಪ್ಲೇಟಿಗೆ ತುಪ್ಪ ತವರದಲ್ಲೇ ಐನು ಪಾಡ್ಯಾರೆ. ಮತ್ತೊಂದು ಪ್ಲೇಟಿಗೆ ಸೋಕಾಯಿನ ಪೂಜಿನಾಡು ಶೇಪ್ಗಳ ನಮ್ಗೆ ಇಷ್ಟಪಟ್ಟ ಶೇಪ್ ಅಂತಾನೆ. ನಾನು ಒಂದು ಕಪ್ ಅಂತಾನೆ ಅದು ಒಂದೇ ಅದ ಕ್ವಾಂಟಿಟಿ ಜಾಸ್ತಿ ಇಲ್ಲ ತಾನೆ, ಜಾಸ್ತಿ ಆಗ್ಬೋದು. ಒಂದು ಶೇಪ್ ಒಂದು ಸೈಡ್ಗೆ ಮಂತನಾಡು ಆಜನೆಗೆ ದುಂಬು ಬೆಚ್ಚಪ್ಪನಾಗನೆ ಇಂಚ ಶೇಪ್ ಕೊರ್ನಾಡು ಬೊಕ್ಕ ಲಕ್ಕಾಯ ಈಸಿ ಹಾಕೊಂಡು ಇತ್ತೆ ಬೀಜ ಇತ್ತನು ಅಂಚ ಏನು ಐಟ್ ಪಾರ್ದು ಡೆಕೋರೇಷನ್ ಮಂತೆ. ಇದು ಬಾಳೆಗೊಬ್ಬುನೆ. ಇನ್ನಿತ್ತ ಈ ರೆಸಿಪಿ ಬೊಕ್ಕ ಇನ್ನಿತ್ತ ವೀಡಿಯೋ ಇಷ್ಟ ಒಂಜಿ ಲೈಕ್ ಅನ್ಪಲೆ ಅಂಚನೆ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಾಡ್ತೋಲೆ.